ಬೋಟ್ ಪೂರ ಎಂಚ ರೆಡಿ ಮಲ್ಪುಣ ಅಂತುಲೆ ಫುಲ್ ಕರ್ಬ ಬೋಟದ ಇಂಜಿನ್ ಪೂರ ಗೈಸ್ ಅವು ಮೀನ್ ಪೂರ ಸ್ಟೋರೇಜ್ ಮಲ್ಪುಣ ಅಲ್ಪ ಪೋರೆ ಆಯ್ಚಿ ಮೀನ್ ಯಾವುದು ಎಲ್ಲು ನಾನು ಊರ್ದೆ ತೋಲಿ ಮುಲ್ಪ ಪಿಕ್ಚರ್ ಶೂಟಿಂಗ್ ಅವನು ಫುಲ್ ಸೆಟ್ಟೆಡ್ ಏತು ಬುತ್ತ ರಾಶಿದಲ್ಲಿ ಫುಲ್ಲು ರಾಶಿ ಮೀನು. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಎನದರ್ ವ್ಲಾಗ್ ಗೈಸ್. ಇನ್ನಿ ಸಂಡೇ ಅಲ್ಲೇ ಗೈಸ್ ಬೋಟ್ ಪೂರ ಎಂಚ ರೆಡಿ ಮಲ್ಪುಣ ಅಂತುಲೆ ಫುಲ್ ಕರ್ಬಡ್ ರೆಡಿ ಮಲ್ತಾನ ಪರ್ಷಿಯನ್ ಬೋಟ್ ಫುಲ್ ಮಲ್ಲ ಉಂಟು. ನನ್ನ ಪಾರ್ಟಿಷನ್ ಫುಲ್ ಆವೇರ್ ಉಂಟು ಒಂದೊಂದು ಸೈಡ್. ಬಟ್ ಇತ್ತೆ ಪಂಡ ಸ್ಟಾರ್ಟಿಂಗ್ ರೆಡಿ ಆಪಿನ ಆತೈತ. ಸೊ ಅಂಚದು ಫುಲ್ ಕರ್ಬದ ಪಟ್ಟಿ ಕೊಡ್ತೀರು ಅಂಚಿ ಸೈಡ್ ತುಲೆ ಆಲ್ಮೋಸ್ಟ್ ರೆಡಿ ಆತಿನುಂಡು. ಅವು ಪಂಡ ರಿಪೇರಿ ಆತಿನಂದು. ಸೊ ತೂವಲಿ ಮಲ್ಪ ಲೇತ ಹೈಟೆಡ್ ಅಂತುಲೆ ಫುಲ್ ಹೈಟೆಡ್ ಅಂತುಲೆ ನೆಲ ಹಿಡ್ದು ಸುರಾತಿನ ಫುಲ್ ಹೈಟೆಡ್ ಉಂಟು. ಇಂಚಿಡವು ರಿಪೇರಿ ಆವೊಂದುಂಡು ಅಂತ ಜಸ್ಟ್ ಮುಲ್ಪ ದೀತೆ ಇರ್ತಲೆ ಇಟ್ಟು ಉಲೈ ಪೋರೆ ಟ್ರೈ ಮಲ್ಪೆ ಪರ್ಮಿಷನ್ ಕೇನೆ ಇಟ್ಟು ಏರ್ಲ ಇಜ್ಜರ ಉಲ್ಲೆರ ಗೊತ್ತುಜ್ಜಿ ತೂಕ ಟ್ರೈ ಮಲ್ಪೆ. ಫುಲ್ಲು ರಿಪೇರಿ ಆವೊಂದು ಮುಲ್ಪ ಏತು ಉದ್ದ ಉಂಡು ತುಲೆ ತೋಲಿ ಫುಲ್ ಆಲ್ಟ್ರೇಷನ್ ಆವೊಂದುಂಡು. ಪಂಡ ಒಂದು ದುಂಬುದನೆ ಬೋಟ್ ಇಪ್ಪೋಡು. ಸೊ ಆಲ್ಟ್ರೇಷನ್ ಆವೊಂದುಂಟು ತೋಲಿ ಮುಲ್ಪ ಗೈಸ್ ತುಲೆ ಫುಲ್ ಮಿತ್ ಸೈಡ್ ಪರ್ಮಿಷನ್ ಕೊರಿಯೇರ ಆರ ಬೋಟ್ದಾರ ಅರಿತ್ತೇರು. ಸೊ ತೋಲಿ ಫುಲ್ ಹೈಟೆಡ್ ಉಲ್ಲೆ ಪಂಡ ಉಲೈಡ್ ಎಂಚ ಪೂರ ಇಪ್ಪುಂಡು ಪಂದ್ ಬೋಟುದ ಲೈಡ್. ಸೊ ತುಲೆ ಗೈಸ್ ಉಲೈನಿಗಲ್ಲೇ ಸ್ವಲ್ಪ ಹೋಪೆ ಬಲ್ಲು ಪುರ ತುಲೆ ಬಲೆ ಪುರ ಪಾಡ್ರಿಗೆ ಮಿಷಿನ್ ಪುರ ತುಲೆ ಅಂಚನೆ ಬಲೆ ಪುರ ವೈಪೇರಿಗೆ. ನಾನು ಇಂಚಿಡೇನಾ ಉಲೈಪೋರೆ ಇಂಚಿಡೇನಾ ಉಲೈ ಇಂಜಿನ್ ರೂಮಾ ಪೋಲಿಯಾ? ಹಾಂ ಸರಿ. ಗ್ಯಾಸ್ ಇಂಜಿನ್ ಪೂರ ಮುಲ್ಪನೆ ಪಂತುಲೆ ಬೋಟುದ. ಲೈಟ್ ಬಾರ್ದು ಪಂಡ ಬೋಟ್ ಮಿತ್ತು ಉಂಟದೆ. ತೊಂದ್ರೆ ಬರ್ಚಿ ಫುಲ್ ಇಂಜಿನ್ ಪೂರ ಒಂದೇ ಟೈಪ್ ಉನ್ನದೆ. ತುಕ ನೆಕ್ಸ್ಟ್ ವರ ಪೋರೆ ಆಪುನ ಟ್ರೈ ಮಲ್ಪುಗ ಬೋಟ್ ಪೂರ ಇಂಜಿನ್ ದ ರಿಪೇರಿ ಪೂರ ಆವೊಂದುಂಡು ಬೋಟದ ಇಂಜಿನ್ ಪೂರ ಇಂಚಿಡದ್ಲೆ ಫಿಶಿಂಗ್ ದ ಪೂರ ಬೋಟ್ ಪೂರ ಉಸೊಂದುಂಡು. ಕೊಡೊಂಜಿ ಆಮೆ ಗಿಡುಂಡು ಅವು ಕೂಡ ನಮ್ಮ ಐತೆ ಫಿಶ್ ಪೂರ ಪಂಡ ಮೀನ್ ಪೂರ ಪತ್ತು ಅರ್ತೆ ಈಗ ಪಾಡ್ರೆಗ್ ದಿವೇರೆ ಪೂರ ಸ್ಟೋರೇಜ್ ವಂಚಿಡ್ ಪೋರೆಗ.
ಮತ್ತೆ ಒಂದು ಪಂಡ ರಿಪೇರಿ ಯಾವ್ದು ಪೈಂಟಿಗ ಅಂಚತೆ ಗೈಸ್ ಅವು ಮೀನು ಪೂರ ಸ್ಟೋರೇಜ್ ಮಲ್ಪನ ಅಲ್ಪ ಪೋರೆ ಆಯ್ಚಿ ಎನಕ್ಕೆ ಪಂಡ ಅಲ್ಪ ಆಗಲ್ಲ ಐಟಮ್ ಪೂರ ಒಳ್ಳೆ ದೀತಿರ್ಗೆ ರಾಶಿ ಅಂಚದು ಪೋರೆ ಆಪುಜಿಗೆ ಮೀನು ಯಾವುದು ಎಲ್ಲು ಹಂಚವಂಡಿ ನೀನು ಗೊತ್ತಜ್ಜಿ ಪನಿಗಳ ಇಂಚ ವ್ಯೂಸ್ ತೋಜುಂಟು ಫುಲ್ ಅವು ಮಲ್ಪೆ ಬಂದರು ಹೂವಲ್ಲಿ ಸ್ವಲ್ಪ ಅಂಚೆನ ಇಂಚಿ ಸೈಡ್ ಫುಲ್ ಬೋಟ್ ಪೂರ ಹೋಗ್ತದುಂಡು ವ್ಯೂಸ್ ಉಂಟು ಮಾತ್ರ ಒಂದೇ ಪಡಿಕೇರಿ ಬೀಚದಲ್ಲಿ ನಾಯಿ ಗಿಟ್ಟ ಬರ್ತೀನಿ ಮಾರ ಸ್ಟೋಲಿ ಮುಲ್ಪ ಪಿಕ್ಚರ್ ಶೂಟಿಂಗ್ ಅವನು ಫುಲ್ ಸೆಟ್ ಮೋಸ್ಟ್ಲಿ ಕನ್ನಡ ಫಿಲ್ಮ್ ಇಪ್ಪೋಡು ಸ್ವಲ್ಪ ಶೂಟಿಂಗ್ ಅವನು ಫುಲ್ ಜನ ಫುಲ್ ಸ್ಟೋಲಿ ಫಿಲ್ಮ್ ನಂಗೆ ಶೂಟಿಂಗ್ ಅವನು ಮುಲ್ಪ ಮೋಸ್ಟ್ಲಿ ಕನ್ನಡ ಪಿಕ್ಚರ್ ಇಪ್ಪೋಡ ರಾಶಿ ರಾಶಿ ಬಂಡೆ ಮೀನು ಈ ನನ್ನ ಮಕ್ಕಳು ಒಂದೊಂದಲ್ಲ ಆ ರೆಕಾರ್ಡಿಂಗ್ ಎಲ್ಲಿ ಸಿಗ್ತದೋ ಆ ಭಗವತ್ ಗೊತ್ತು. ಮೇಲೆ ಉಂಟಾ ಮೊತ್ತ ಮೀನು
ಏತು ಬುತ್ತಾಯ ರಾಶಿ ತಲೆ ಫುಲ್ಲು ರಾಶಿ ರಾಶಿ ಮೀನು. ಮಲ್ಲ ಮಲ್ಲ ಮೀನು ಪೂರ ಅನ್ಲೋಡ್ ಮಾಡ್ತಂದ್ರೆ ಬೇಕು. ಚಡ್ಡಿ ದೋಸ್ತ್ ಬಂದಿದ್ದಾರೆ ಮಾಡ